My YouTube family ಎಂಚೊಲ್ಲರ್ ಮಾತೆರ್ಲ ಇನಿ ನಮ್ಮ ಮರ್ವಾಯಿ ಬೊಕ್ಕ ಬಸಳೆ ಕಜಿಕ್ ಮನ್ಪುಗ ಮರ್ವಾಯಿ ದೆತ್ತೊಂದೆ ಕ್ಲೀನ್ ಮಲ್ತ್ ಪೂರ ದೀದ್ ಆತುಂಡು ಆಲ್ರೆಡಿ ಮರ್ವಾಯಿ ನನ ನಮಕ್ ಬಸಳೆ ಒಂಜಿ ದೆಪ್ಪರೆ ಉಂಡು ಬಲೆ ನಮ್ಮ ಬಸಳೆ ದೆತ್ತು ಬರ್ಕ ದೈಟಾತಿನ ಬಸಳೆ ಬಾರಿ ಶೋಕುಂಡು ಫ್ರೆಶ್ ಫ್ರೆಶ್ ಉಂದೆ ಮಲ್ಲ ಮಲ್ಲ ಇರೆ ಬತ್ತದ್ದು ಬಾರಿ ಶೋಕುಂಡು ಬಸಳೆ ನನ ಒಂದು ಮರ್ಯಾಲ ಪೂರ ಪೋಪುಂಡು ಅವು ಆಳಾದ ಪೋಪಿನ ಹಿಡ್ದು ಪೊಕ್ಕಡೆನ ಈತೆ ನೇಡ್ ತಿನ್ರೆ ಯಾವಿಯ ಮಮ್ಮಿ the ಎಂಜ ಬಸಳೆ ಪುಂಡಿ ಬಾರ್ದಾರಾ ಮಮ್ಮಿ ಬಸಳೆಗೆ ಪುಂಡಿ ಬಾರ್ದಾರಾ ಹಾಂ ನೆಲಕಡಲೆ ಪುಂಡಿ ನೆಲಕಡಲೆ ಪುಂಡಿ ಪಾಡೋಡು ಶೋಕ್ ಬರ್ಪುಂಡಪ್ಪ ಗಿರೆ ಪೂರಂದೆ ಬಾರಿ ಶೋಕುಂಡು ಯಾವಿಯೇ ಮಮ್ಮಿ ಶೋಕ್ ಮಂತ್ ಕ್ಲೀನ್ ಮಂತಾಂಡ್ ನನ್ನ ಕಿತ್ತ ಉಪ್ಪು ಪಾಡ್ದ ಉಪ್ಪು ಪಾಡ್ದು ನಾನು ಕುಕ್ಕರ್ಡು ಬೇಯರ ದೀಕ ನಮ್ಮ ನೆಕ್ಕ ನನ್ನ ಮಸಾಲೆ ಮನ್ಪರ ಉಂಡು ಶೋಕ್ ಬಸಳೆ ಉಂತ ಬೇಯಾಡು ಬೇದಾಯ ಬೊಕ್ಕ ನೆಕ್ಕ ನಮ್ಮ ಮಸಾಲೆ ಮನ್ಪುಗ ಬೊಕ್ಕ ಮುಲ್ಪ ಮಲ್ಲ ಮಲ್ಲ ನಂಗುಂಡು ಅಂದೆ ಮಲ್ಲ ಮಲ್ಲ ನಂಗ್ ತುಯರತೆ ಇನ್ನೇನ ನಮ್ಮ ಫ್ರೈ ಮನ್ಪುಗ ಫಸ್ಟ್ నేను ಕ್ಲೀನ್ ಮಂತೊನ್ಗ ನಮ್ಮ ನಮ್ಮ ನಂಗನ ಇಂಚ ಮಂತೊಂದುಲ್ಲ ನಂಗೆ ಕ್ಲೀನ್ ಮನ್ಪರ ಅಂಚಿಂದ ದಾಲ ಬಂಗ ಇಜ್ಜಿ ಜಸ್ಟ್ ಐತ ಚೋಲಿ ಇತ್ತನಾಡು ಮಂಡೆ ಕಟ್ ಮಂತದ್ದು ಚೋಲಿ ಎತ್ತನಾಡು ಚೋಲಿ ದೆಪ್ಪುನಿಟ್ಟು ಬಂಗ ಉಪ್ಪುನೋಲ್ ಪಂಡ ಐಟ್ ನಂಗದ ಚೋಲಿ ರಟ್ಟು ಟೈಪ್ ಉಂಡು ಒಂಜಿ ಸೈಡ್ ದಪ್ಪ ಚೋಲಿ ಬೊಕ್ಕೊಂದು ಸೈಡ್ ಮಸ್ತ್ ಸಾಫ್ಟ್ ಉಪ್ಪುಂಡು ಈ ದಪ್ಪ ಚೋಲಿ ಅಂಡಲ ಬೇಗ ದೆಪ್ಪೋಲಿ ನಮಕ್ ಪರ್ಕ್ ಇತ್ತನೆ ಬೆರಿಕೆ ಬರ್ಪುಂಡವು ಈ ಸಾಫ್ಟ್ ಚೋಲಿ ಉಂಡತೆ ಒಂತೆ ಗೊಬ್ಬ ಉಣ್ಣಮ್ಮನ ಬಂಗ ಬಣ್ಣ ಬಂಗವು ಐತೊಟ್ಟಿಗೆ ಐತೊಲ ಐತ ಮಾಸಲ ಪೋಪುಂಡು ಅವೇ ಪ್ರಾಬ್ಲಮ್ ಬೊಕ್ಕ ಈ ನಂಗಡು ಇಂಕ್ ಲೈಕ್ ಪಂಡ ಇಂಕ್ ಇಲ್ಲಿಯ ನಂಗೆ ಲೈಕ್ ಈ ಮಲ್ಲ ನಂಗೆ ಒಂತ ಚಪ್ಪೆ ಆತ ಟೇಸ್ಟ್ ಇಜ್ಜಿ ಐಕೋಸ್ಕರ ಇಂಕ್ ಮಲ್ಲ ನಂಗೆ ಆಗ್ತದೆ ಲೈಕ್ ಆತುಂಡು ಫ್ರೈಕ್ ಮಾತ್ರ ಫಿಟ್ ಕಜಿಕ್ ಮಾತ್ರ ದಾಲ ಟೇಸ್ಟ್ ಉಪ್ಪಂದೊಂದು ಮಲ್ಲ ನಂಗೆ ಎಲ್ಲಿಯ ನಂಗಂಡ ಕಜ್ಜಿ ಪುಡು ಪೂರ ಬಾರಿ ಶುಕ್ ಹಾಕೊಂಡು ತಿಂದರೆ ಉಪ್ಪ ಮೀಂದೆ ಚಾಲು ರಡ್ಡು ಮಾತ್ರ ಮಲ್ಲ ನಂಗೆ ಕೊಡ್ತೀನಿ ಬೊಕ್ಕ ಪೂರ ಎಲ್ಲೆಲ್ಲಿ ನಂಗೆ ಕೊಡ್ತೀನಿ ಅದೇ ಮಮ್ಮಿ ಕುಕ್ಕರ್ಡ್ ವಿಸಿಲ್ ಪೋಂಡು ಇಡೆ ಮೂಜಿ ವಿಸಿಲ್ ಪೋಂಡು ಟೋಟಲ್ ಐನ್ ವಿಸಿಲ್ ಪೋಂಡು ಅಪ್ಪಗ ನಮ್ಮ ಬಸಳೆ ಬೇಯ್ಪುಂಡು ಮರ್ವಾಯಿ ಬೊಕ್ಕ ಬಸಳೆ ಮನ್ಪೆರ ದಾದಾಪುರ ಸಾಮಾನ್ ಬೋಡುನ್ ಪನ್ಪೆ ಒಂಜಿ ಪತ್ತೆಡ್ದು ಪತ್ತೆಯವು ಪತ್ತೊಂಜಿ ಮುಂಚಿದ ತೊಲ್ಲೆ ನಿಕ್ಲ ಖಾರಗೆ ಏತ್ ಬೋಡ ಆತೆ ತೊಲ್ಲೆ ಬೊಕ್ಕ ಒಂಜಿ ಪುಂಡಿದಾತ್ ಕೊತ್ತಂಬರಿ ಬೊಕ್ಕ ಒಂಚೂರು ನಮಕ್ ಒಂದು ನೆಸಲ್ ತಪ್ಪನ್ ಪತ ಹಾವು ಬೊಕ್ಕ ಒಂಜಿ ಐನೆಡ್ದು ಅಜ್ಜರಿ ಬೆಳ್ಳುಳ್ಳಿ ಅರ್ಧ ಯಾನ್ ಮುಲ್ಪ ಅರ್ಧ ನೀರುಳ್ಳಿದ ತೊಂದೆ ಬೊಕ್ಕ ನಿಕ್ಲೆಗೆ ಏತ್ ಬೋಡು ಆತು ಪುಳಿದ ತೊಲ್ಲೆ ಯಾನೊಂಜಿ ಈತ್ ಮಲ್ಲ ಪುಳಿದ ತೊಂದೆ ಎನ್ನ ಇಂಕ್ ಬೋಡ ಏನತ್ ಅರ್ಧಕ್ಕೆ ಒಂಚೂರು ಜೀರಿಗೆ ಒಂಜಿ ಅರ್ಧ ಟೇಬಲ್ ಸ್ಪೂನ್ ದತ್ತು ಜೀರಿಗೆ ಸಾಸೆಮಿ ಅರ್ಧ ಅರ್ಧ ಟೇಬಲ್ ಸ್ಪೂನ್ ದತ್ತು ಸಾಸೆಮಿ ಈತೆ ನಮ್ಮ ಫಸ್ಟ್ ಮಿಕ್ಸಿ ಜಾರ್ ಪಾಡ್ಗ ಉನ್ನೆ ದಾದ ಮಲ್ದೆ ಪಂಡ ಯಾನ್ ಫಸ್ಟ್ ಪೊತ್ತುದೆ ಇಂಕ್ ಪೊತ್ತುನ ಪೂರ ವಿಡಿಯೋ ಮಲ್ಪರ ಆಯ್ತು ಸೊ ಯಾನ್ ಪೊತ್ತುದೀತೆ ಪೂರ ಪೊತ್ತುದೆ ತೊಲ್ಲೆ ಪೊತ್ತುದೆ ತೊಂಡು ಒಂಚೂರು ಟೇಸ್ಟ್ ನಿಕ್ಲೆ ಗೆಡ್ಡೆ ಕೊಟ್ಕೊಂಡು ಮಿಕ್ಸಿ ಜಾರ್ ಪಾಡ್ದ ಮಾತೆಲ್ಲ ಬೊಕ್ಕ ಅರ್ಧ ಕಡಿ ತಾರೆ ತೊಂದೆ ನಿಕ್ಲೆಗ್ ಒಂಜಿ ವೇಳೆ ಕ್ವಾಂಟಿಟಿ ಜಾಸ್ತಿ ಇತ್ತಂಡ ನಿಕ್ಲೆ ತಾರೆ ಬೊಡಿತನ ಜಾಸ್ತಿ ಇದೆ ತೊನಲಿ ಎಂಕ್ಲೆಲ್ಲಡು ಮೂಜೆ ಜನ ಉಪ್ಪುನು ಸೊ ಐಕೆ ಅರ್ಧ ಕಡಿ ತಾರೆ ಇದೆ ತೊಂದೆ ನಿಕ್ಲೆಗ್ ಜಾಸ್ತಿ ಬೊಡಿತನ ಜಾಸ್ತಿ ತೊನಲಿ ತಾರೆ ಇಲ್ಲ ನೆಕ್ಕೆ ಪಾಡೊಂದುಲ್ಲ ನೆಕ್ಕೊಂದು ಪಾಡ್ಕ ಒಂಚೂರು ಮಂಜಲ್ ಪಾಡ್ಗ ಒಂಜಿ ಈತ್ ಯಾವ ಮಂಜಲ್ ಮಂಜಲ್ ಪಾಡೊಂದುಲ್ಲೆ ನನ್ನ ಈತೆ ನಮ ಶೋಕು ರಸ ಮಲ್ಪರತೆ ಚೂರು ಗಸಿ ಗಸಿ ದೀಕ ಗಸಿ ಗಸಿ ದೀದ್ ಚೂರು ಪೇಸ್ಟ್ ಮಲ್ತದ ಕನಕ ಬೇಯ್ದಂಡು ಯಾನಿ ಈತ್ ದಪ್ಪಡಾರೆ ಪುದೆ ತೊಂದೆ ತುಲೆ ಈತ್ ದಪ್ಪಡಾರೆ ಪುದೆ ತೊಂದೆ ಮಸ್ತ್ ನೀರ್ಲ ಮಂದಜಿ ಈತೆಂದ್ರೆ ಅರೆಪುನು ನಮ್ಮ ಬಸಳೆಗ್ ಪಾಡ್ಗ ನೀರ್ದಾಲ ಮಿಕ್ಸ್ ಮಲ್ಪುಜ್ಜಿ. ಬಸಳೆ ಬೇಯಿನಾಗ ನಮ್ಮ ಆಲ್ರೆಡಿ ನೀರು ಪಾರ್ದ, ಅದಕ್ಕೋಸ್ಕರ ನೀರು ಮಿಕ್ಸ್ ಮಲ್ಪುಜ್ಜಿ. ಬೊಕ್ಕ ಇಂಕ್ ಒಂಚೂರು ಮಸ್ತ್ ನೀರು ಪಟ್ಟು ಕೊಡ್ಚಿ ಈತ ದಪ್ಪ ಇತ್ತಂಡ ಯಾವಿಂಕ್, ಅದಕ್ಕೋಸ್ಕರ ಏನ್ ಇದ್ದಿ ನಿಕ್ಲೆಗ್ ಬೊಡಿತನ ನೀರು ಆ್ಯಡ್ ಮಲ್ಪೊಲಿ. ಬೊಕ್ಕ ನಿಕ್ ಉಪ್ಪುಲ ಏನು ಆ್ಯಡ್ ಮಲ್ಪುಜ್ಜಿ. ಬೊಕ್ಕ ಲಾಸ್ಟಿಗೆ ಏನು ಉಪ್ಪು ತೂದು ಪಾಡ್ವೆ, ಬಸಳೆ ಬೇಯಿನಾಗ ಉಪ್ಪುಲ ಪಾಡ್ದ ನಮ್ಮ, ಅದಕ್ಕೋಸ್ಕರ ಏನಿತ್ತು ಉಪ್ಪು ಆ್ಯಡ್ ಮಲ್ಪುಜ್ಜಿ. ನಾನು ಒಂದು ಒಂತೆ ಬೇಯಾಡು ಒಂಚೂರು ಅರೆಪು ಕೊತ್ತ ಕೊತ್ತ ಕುದಿ ಬರ್ಪುನತೆ ಅಪ್ಪಾಗ ನಮ್ಮ ನಿಕ್ಕ ಮರವೈ ಪಾಡುಗ ಆತ್ನೇಟ್ ಒಂಚೂರು ಬೇಯ್ಪಾಗ ನಮ್ಮ ಬೇಯಾಡೊಂದು ಶೋಟ್ ಕೊದ್ದಿಯೊಂದು ಬರ್ತಂಡು. ನಾನು ನಿಕ್ಕ ನಮ್ಮ ಮರವಾಯಿ ಆ್ಯಡ್ ಮಲ್ಪುಗ, ಮರವಾಯಿ ಪಾಡುಗ. ಏನು ಎಕಡ ಆತ ದಪ್ಪದಿದಿತ್ತೆ ತುಲೆ ಅರೆಪು ನೀರು ಪಟಾಂಡು ಐಕೆಂ ಪನ್ನಿ ಅರೆಪು ಒಂಚೂರು ದಪ್ಪದಿ ಒಂದುಲ್ಲ ಅಂದ್ ಬಸಳೆ ನೀರು ಬಿಟ್ಕೊಂಡು ಮರವಾಯಿ ಪಾಡ್ಗ. ಒಂಚೂರೊಂದು ಕುದಿ ಬರಡು ಶೋಕು ಮರವಾಯಿ ಒಂಚೂರು ಸರಿ ಅರೆಪು ದೊಟ್ಟಿಗೆ ಮಿಕ್ಸ್ ಆದ ಬೇಯಾಡು ಮುಚ್ಚಿದೀಪ ಒಂದು ಒಂಚೂರು ಕುದಿ ಬರಡು. ಅಂಚನೆ ಸ್ವಲ್ಪ ನಂಗಲ ಮಸಾಲೆ ಪೂರ ಮಿಕ್ಸ್ ಮಲ್ತದೀತೆ. ಅಂಗಡಿದ ಮಸಾಲೆ ಫ್ರೈ ಪಾಡ್ದಿನತ್ತು ನಮ್ಮನೆ ಮುಂಚೆ ಪಾಡ್ದು ಮಲ್ತೀನಿ. ಅಂದು ನಾನು ಒಂತೆ ಬೊಕ್ಕ ಫ್ರೈ ಮಲ್ಪುಗ. ಮರವಾಯಿ ಬೊಕ್ಕ ಕಸ್ ಬಸಳೆದ ಕಜ್ಜಿ ರೆಡಿ ಒಂದು ಬತ್ತುಂಡು. ಏನಕ್ಕೆ ಒಂಜಿ ಈ ತುಪ್ಪ ಆ್ಯಡ್ ಮಂತೆ, ಚೂರು ಉಪ್ಪು ಕಮ್ಮಿ ಇತ್ತು ಅಂಚನೆ ಒಂಜಿ ಈ ತುಪ್ಪ ಆ್ಯಡ್ ಮಂತೆ ನಿಕ್ಕೇನು ಜಾಸ್ತಿ ದಾಲ ಆ್ಯಡ್ ಮಂದುಜಿ. ಮರವಾಯಿ ಪೂರ ಬೇಯ್ದುಂಡು ತುಲೆ ಬಾಯಿ ಬಿಡೊಂದು ಬೈದುಂಡು ಬೇಯ್ದುಂಡು ಎಡ್ಡೆ ಬೇಯ್ದುಂಡು ಮರವಾಯಿ. ನಾನು ನಮ್ಮ ಗ್ಯಾಸ್ ಆಫ್ ಮಲ್ಪುಗ ಯಾವ ಒಂದು ಕುದಿ ಬತ್ತಿನ ಬೊಕ್ಕ ಯಾಂದಾಲ ಆತ ಎಡ್ಡೆ ಕಜಿ ಕುಕ್ಕಿಂಗ್ ಮನ್ಪರೆ ಬಪ್ಪುಜಿ ಇಂಕ ಆತ ಎಡ್ಡೆ ಅಣ್ಣ ಹಿಂಗೆ ಗೊತ್ತಿತ್ತಿನ ನಿಕ್ಲೆಡ ಶೇರ್ ಮಲ್ಪೆ. ಬೊಕ್ಕ ಅಂಚನೆ ನಿಕ್ಲೆಗ್ ಈ ವಿಡಿಯೋ ಲೈಕ್ ಆದಿತ್ತಂಡ ಒಂಜಿ ಲೈಕ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಆಲೆ ಪ್ಲೀಸ್ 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 ಆಯ್ನತ್ತೆನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನನ್ನ ನಂಗೆ ದೀತದೆ ಫ್ರೈ ಮಲ್ಪರೆ ಅವೇನು ಫ್ರೈ ಮಲ್ಪುಗ ರವ ಫ್ರೈ ಮಲ್ತೊಂದುಲ್ಲೆ ರವ ಫ್ರೈ ಮಲ್ಪುಗ ನಾಂಡು ಅಂಚ ನಂಗೆ ರವ ಫ್ರೈ ಮಲ್ತೊಂದುಲ್ಲೆ ರವಟ್ ಒಂದು ಮಂದೀತೆ ಡಿಪ್ ಮಲ್ದೀತೆ ನಂಗನ ಅಡ್ದಕ್ಕೆ ಮುಲ್ಪ ತಾರದೆಣ್ಣೆ ತೊಂದೆ ಬೆಚ್ಚಾರೆ ಎಂಕುಲು ಫಿಶ್ ಫ್ರೈ ಪೂರ ತಾರದೆಣ್ಣೆ ತಾರದೆಣ್ಣೆ ಮಲ್ಪು ತಾರದೆಣ್ಣೆ ಜಾಸ್ತಿ ಯೂಸ್ ಮಲ್ಪು ಎಂಕುಲು. ಅದಕ್ಕೆ ಎಣ್ಣೆ ಕರೆಕ್ಟ್ ಕೊದಿದುಂಡು ಸರಿಯಾದ ಒಂಚೂರು ಕೊದಿದುಂಡು. ಮತ್ತೆ ನಂಗೆ ಪಾಡ್ಗ ನಂಗುದುಲೆ ಏತ್ ಮೊಲ್ಲುಂಡು ಆ್ಯಂಡ್ ಅದು ಪೊಕ್ಕಡ ವೇಸ್ಟ್ ಟೇಸ್ಟ್ ಆಗ್ತದೆ ನಂಗಾತು ಟೇಸ್ಟ್ ನಮಕ್ ಅವೇ ನಮ್ಮ ಕಿನಿ ನಂಗೆ ಬರ್ಪುನತೆ ಇಲ್ಲಿ ನಂಗೆ ಬರ್ಪುನತೆ ಅವೇ ಟೇಸ್ಟ್ ಈ ನಂಗೆ ಆಚೆ ಟೇಸ್ಟ್ ಆಗ್ತದೆ. ಫ್ರೈ ಮಲ್ಪುಗ ಫ್ರೈ ಆವಡು ನಂಗೆ ಫ್ರೈ ಆವೊಂದು ಉಪ್ಪಾಡು. ಫಿಶ್ ಫ್ರೈ ಎಲ್ಲ ರೆಡಿ ಆಂಡು ಬೊಕ್ಕ ಬಸಳದ ಕಜಿಪು ಅಡ್ದೊಕ್ಕ ಈ ತಾರ್ದೆಣ್ಣೆಡ್ ಮೀನ್ಕಾಯಿ ತಗೊಂಡತಿ ಪರಿಮಳನೇ ಬೇತೆವು ಭಾರಿ ಶೋಕ್ ಆಪುಂಡು ತಿಂಡಲ್ಲ ಟೇಸ್ಟ್ ಎಲ್ಲ ಎಡ್ಡೆ ಉಪ್ಪುಂಡು. ಎಂಕಂತೂ ಜೋರು ಬಡ ಒಂದುಂಡು ನಂಗಂತೂದಂತೂ ಜೋರು ಬಡ ಒಂದುಂಡು. ನಿಕ್ಲೆಗ್ ಈ ವಿಡಿಯೋ ಲೈಕ್ ಆದಿತ್ತಂಡ ನೆನಪುಂಡತೆ ಒಂಜಿ ಲೈಕ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ನ ಚಾನೆಲ್ಗ್ ಮರಪೊಚ್ಚಿ ಅಂಚನೆ ಈ ವಿಡಿಯೋ ನೀಡೇ ಎಂಡ್ ಮಲ್ತೊಂದುಲ್ಲೆ. ಬಾಯ್ ಬಾಯ್.